ಓಕೆ ಏನು ಕಜಿಪು ರೆಡಿ ಆಂಡ್ ಚಿಕನ್ ಪುಳಿ ಮುಂಚಿ ಎಲ್ಲ ಸೊಪ್ಪಲ್ಲಿ ರೆಡಿ ಆದ್ಮೇಲೆ ಹಾಯ್ ಮಾತೆಗೆ ನಮಸ್ಕಾರ. ಕರೋಳಿ ಕಿಚನ್ ಅಲ್ವಾ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇತ್ತ ಜಿತ್ತು ಲಕ್ಕಿನ ಹತ್ರ ನಿಗ್ಲೆ ಗೊತ್ತಾವು ಮೋನೆ ಫುಲ್ ಒಂದು ಅದ್ರದ್ದು ಜಿತ್ತು ಲಕ್ಕನಾಗ ಮುಲ್ಪ ವರ್ಷ ಬರೋದುಂಡು ಒಂಚೂರು ತಿಳಿಲ್ಲ ಶುರು ಆತಂದು ಫ್ಯಾನ್ ಪಾಡ್ದಿದೆ ಯಾಲ ಜೆತ್ತಿತ್ತೆ ಗಹನೊಟ್ಟಿಗೆ ಗಹನಿಗೆ ನೀ ಮಧ್ಯಾಹ್ನ ಸ್ಕೂಲ್ ಬಿಡ್ತುಂಡು ಈಗ ಎಕ್ಸಾಮ್ ಅಂಚಾದ ನಾವು ಬಾಕಿಲ್ ಪಾಡ್ಗ ಗಂಟೆ ತಣ್ಣ ತಚ್ಪವೆ ಓಕೆ ಹೊಲಿದೆ ಪಂಡತ್ತಲೆ ಕರೆಕ್ಟ್ ಗಂಟೆ ಮೂಜಾರೆ ಒಂದು ಬತ್ತುಂಡು ಮಧ್ಯಾಹ್ನ ಕೋಡೆದ ಅಂತ ಮೀನು ಇತ್ತನು ಸೊ ಅಂಜ ಕಜಿಪ್ ಮಂತ ಕರೆಂಟಲ್ಲಿ ಹೆಜ್ಜಿ ಒಂದು ಇಂಗ್ಲ ಸೋಲಾರ್ದ ಲೈಟ್ ಅಂಚ ಮಧ್ಯಾಹ್ನ ಒಂದು ಏನ ಮಂದೆ ಹೋಗ್ತದೆ ಕೊಡೆ ಮೀನು ಇರ್ತದೆ ಅಂಚ ಅವೇನು ಮಲ್ತಿತ್ತೇನೆ ಮೀನಿಂದ ಕಜಿಪ್ ಬಯ್ಯಾಗ ಕೋಡೆ ಎಂಗುಳು ಚಿಕನ್ ಮಲ್ತಿದ್ದೆ ಕೋಡೆ ಸಂಡೇ ದಾದ ಬಂಡಾಗ ನನಗೆ ಎಕ್ಸಾಮ್ ಇರ್ತಾನೆ ಮುಖೇನು ಹೋಗ್ತದೆ ಎಂಗ್ಳು ಬಿಸಿತ್ತೆ ಅಂಚಾದ ಯಾನ ಚಿಕನ್ ಮಲ್ದಿಜಿ ಅಂಚದ ಹಸ್ಬೆಂಡ್ ಇನ್ನಿಗೆ ಚಿಕನ್ ಕಂತೀರ ಚಿಕನ್ ಗಣದಿರ್ತದೆ ಅಲ್ಲಿ ಬಾಜನ ಪಾಡ್ದಾನ ತೊಲೆ ಚಿಕನ್ ಗಣದಿರು ಸೊ ಯಾನ ಏನಕ್ಕೆ ಮಧ್ಯಾಹ್ನ ಕಂದಿರಿ ಏನು ಫ್ರಿಜ್ ಇರ್ದಿದ್ದಿತ್ತೆ ಬಯ್ಯಾಗ ಮಲ್ಪುಗ ಅಂದು ಗಹನ್ ಇತ್ತೆ ಲಕ್ಕೋರ್ ದುಂಬು ಇತ್ತೆ ಅಡಿಗೆ ಅವಡುಂದತ್ತೆ ಇತ್ತೆ ಒಂಥರ ಚಳಿ ಚಳಿ ಬೊಕ್ಕ ಆಸೆ ಆಸೆ ಒಂದುಂಡು ಇನ್ಸ್ಟ್ಯಾಂಟ್ ಮಲ್ಪೋಡಂಡ ಒಂಜಿ ಸೂಪ್ ಮಲ್ಪೋಡು ಕಜಿಪ್ಗೇನು ಬಯ್ಯಾಗೇನು ಸೇಮ್ ನಿಕ್ಕಿ ಶಿ ಇಂಚಿನ ಬರ್ಪ ಬಾಯ್ ದೋಸೆ ಗರಿ ಬಾಡ್ದೇನೆ ನೀರು ದೋಸೆಗೆ ಕಪ್ಪ ರೊಟ್ಟಿ ಮಲ್ಪೋಡು ಭಾರಿ ಆಸೆ ಇತ್ತು ಕಪ್ಪ ರೊಟ್ಟಿದ ಓಡು ಪೋತುಂಡು ನಲ್ಲ ಎತ್ತೀಜಿ ಕನಾರೆ ಸೊ ಅಂಚದ ನೀರು ದೋಸೆ ಮಲ್ಪರ ಅರಿ ಬಾಡ್ದೇನೆ ಓಕೆ ಗಹನ ಲಕ್ಕೊಡ್ದುಂಬು ಒಂಜಿ ಸೂಪ್ ಮಲ್ಪುಗ ಅಂದೇನದೇನೆ ಪಂಡ ಈಗ ಸೂಪ್ ಇಷ್ಟ ಸುಮಾರು ಬೊಕ್ಕ ಇತ್ತ ಲಕ್ಕಿ ಬೊಕ್ಕ ಇತ್ತೆ ಅವೇ ಚಳಿಗೆ ಈ ವೆದರ್ಗೆ ಈ ಸೂಪ್ ಲಾಯ್ಕ್ ಹಾಕೊಂಡು ಪಂಡ ಒಂದು ಒಂಥರ ಚಳಿ ಬಡ್ಸ ಇದಕ್ಕೋಸ್ಕರ ಮಲ್ಪುಗ ಅಂದೇನದೆ ಗಹನ ಲಕ್ಕೊಡ್ದುಂಬು ಒಂಚೂರು ಎತ್ತೆಗೆ ತಕ್ಕ ಎಂಕಲ ಗಹನಗಲ ಒಂಚ ಮಲ್ಪುಗ ತುಕ ಯಾನು ಶೇರ್ ಮಲ್ಪ ಯಾನೆಂಚ ಮಲ್ಪು ಎನ್ನ ಸ್ಟೈಲ್ಡ್ ಇದು ಯಾನು ಎಲ್ಲಿಯ ಪೀಸ್ ನಾನು ಕಟ್ ಮಲ್ತು ಗೀತೊಂದೆ ಫುಲ್ ಎಲ್ಲಿಯ ಮಲ್ದೆ ಅದೇ ಪಂಡ ಹಿಂಗೆ ಫುಲ್ಲು ಕಲರ್ ರೋಡ್ ಸೂಪ್ ಪಂಡ ಹೆಂಗೆ ಫುಲ್ ಕಲರ್ ನೋಡು ಹೆಂಗೆ ಅಂಜ ಇಷ್ಟ ಸೊ ಅಂಚದೆ ಆಯ್ನಾತಿ ಇಲ್ಲಿಲ್ಲೇ ಪೀಸ್ ಮಲ್ದೆ ಗಹನ್ ತಿನ್ನೋಡು ಡ್ರೆಸ್ಸಿಗೆ ಗಹನ್ ತಿನ್ನೋಡು ಚಿಕನ್ ಅದಕ್ಕೋಸ್ಕರ ಮುಲ್ಪದುಲಿ ಅರ್ಧ ಗಂಟೆ ನೀರು ಒಳಿಬೇಕು ಒಂಜಿ ರಡ್ಡು ಸಾರಿ ಒಂಜಿ ಕೈ ಮುಂಚೆ ನಾನು ಕಟ್ ಮಲ್ತದ್ದು ರಡ್ಡು ಪೀಸ್ ಮಲ್ದೆ ಅಲ್ಲಿ ಒಂಜೇ ಒಂದು ಮಲ್ಲ ಐನೇ ರಡ್ಡು ಭಾಗ ಮಲ್ದೆ ಆತೆ ಓಕೆ ಹಿಂಗ್ರೆ ಸೀತೆ ಬೊಕ್ಕ ನಮ್ಮ ಏನು ಎಡೆ ಮುಂಚಾನೆ ಇತ್ತೆ ಗುದ್ದುದೀನಿ ಸೊ ಅಂಚದು ಸೂಪು ರೆಡಿ ಮಲ್ಪುಗ ಒಂದು ಕುಕ್ಕರ್ಗೆ ತಂದೆ ರೆಸಿಪಿ ಶೇರ್ ಮಲ್ಪರ್ಲ ಪೋಡ್ಗೆ ತಯಪಂಡ ಮಲ್ಲ ಮಲ್ಲ ಮೇಧಾವಿನಕ್ಲು ಉಲ್ಲೇರು ಸೊ ಐಕ್ ಪುಲಿ ಪಾಡ್ದಿಜಾರು ಐಕ್ ಉಪ್ಪು ಪಾಡ್ದಿಜಾರು ಪಂಪಿನಕ್ಲು ಉಲ್ಲೇರು ನಮ್ಮ ರೆಸಿಪಿದ ಬಗ್ಗೆ ನಮಗೆ ಗೊತ್ತಿಜ್ಜೆ ನಮಕ್ ಪುಲಿ ಇಜ್ಜಿನ ಅನ್ಪುಂಟದು ಪಾಡು ಹೆಂಗೆ ಗೊತ್ತುಂಡು ಸೊ ಅಂಜದು ನಾನಾ ರೀತಿದ ಕಮೆಂಟ್ ಬರ್ಪುಂಡು ಅದಕ್ಕೋಸ್ಕರ ರೆಸಿಪಿನ ಶೇರ್ ಮಲ್ಪರ್ಲ ಪೋಡ್ಗೆ ಹಾಪುಂಡು ಮುಂದು ರೆಸಿಪಿ ಎನ್ನ ಅಂಜಾದ ಯಾನ್ ಇಂಚೆನೆ ಮಲ್ಪುನು ಬೊಕ್ಕ ಏರ್ ಇಂಚ ಮಲ್ಪರ ಹೆಂಗೆ ಗೊತ್ತುಜ್ಜೆಂಗೆ ಕೆಲವೊಂಜಿ ಕೊಂಕು ಬಾತೇರು ಕೊಂಕು ಬಾತೇರು ನಕ್ಲೆ ಯಾನು ಅಂಚ ಕೆಲವರು ಪಾಪ ಎನ್ನ ಕೆಲವು ಮಸ್ತ್ ಸಬ್ಸ್ಕ್ರೈಬರ್ ನಕ್ಲು ಉಲ್ಲೇರು ಎಡ್ಡೆ ರೀತಿ ಹೆಂಗೆ ಸಪೋರ್ಟ್ ಮಲ್ಪೇರು ಕೆಲವರು ಉಲ್ಲೇರು ಪಂಡ ಹೆಂಗೆ ಒಂಜಿ ಖುಷಿ ಗೊತ್ತುಂಡೆ ಕೆಲವರು ಹೆಂಗೆ ಬ್ಯಾಡ್ ಕಮೆಂಟ್ ಓವರ್ ಆ್ಯಕ್ಟಿಂಗ್ ಪೂರ ಪನ್ಪೇರು ಸೊ ಅಂಚದು ಐಕ್ ಕೆಲವು ರಿಪ್ಲೈ ಕೊರ್ಪೇರು ಅದು ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ನಿಜವಾದ ದಯಪಂಡ ಅಕ್ಲೆಗೆ ಏನ ಫೀಲಿಂಗ್ಸ್ ಗೊತ್ತಾಪುಂಡು ಯಾನ್ ಎಂಚ ಬಂದು ಪಾಪ ಅಕ್ಲೇ ಗೊತ್ತುಂಡು ಅದಕ್ಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಕೆಲವರು ಕೂಡ ಒಂಜಿ ರಡ್ಡು ಮುಂಚೆ ಕಮೆಂಟ್ಗೆ ರಿಪ್ಲೈ ಕೊಡ್ತೇವೆ ಥ್ಯಾಂಕ್ ಯು ಸೋ ಮಚ್ ಬಟ್ ಎಂಕ್ ಪಾತಿರ್ಲ ಕೆಜಿ ಬೇತಕ್ಲು ಕಮೆಂಟ್ ಕೊಡ್ಪೇರತ್ತೆ ಅದಕ್ಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಎನ್ನ ಒಂದು ಬೆಚ್ಚ ನನ್ನ ಕರಂಚುಡು ಅದಕ್ಕೋಸ್ಕರ ಆಯಿಲ್ ಬಾಡ್ಗ ಓಕೆ ಏನಂತ ಆಯಿಲ್ ಆ್ಯಡ್ ಮಾಡ್ತಂದಿಲ್ಲ ಓಕೆ ನಿಕ್ಕೇನು ನೀರುಳ್ಳಿನ ಬೊಕ್ಕ ಕಾಯಿ ಮೆಣಸಿನ ಆ್ಯಡ್ ಮಾಡ್ತಂದಿಲ್ಲ
ನೀರುಳ್ಳಿ ಆಪ್ಷನಲ್ ಹೆಂಗೆ ನೀರುಳ್ಳಿ ಕರೆಕ್ಟ್ ಲಾಯ್ಕ್ ಪಾಂಡ ಅದಕ್ಕೋಸ್ಕರ ನೀರುಳ್ಳಿ ಪಾಡ್ನೆ ನಾನು ಒಂದು ಯಾವ ನೆಕ್ಕಿ ಅನಿತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡುವೆ. ಇದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಯಾವ ಸೂರ್ಯ ಜೋರು ಬರ್ಸ ಆಗ್ತದೆ. ಅದು ಜೋರು ಬರ್ಸ ಕಿಚನ್ನಿಗೆ ಚಿಕನ್ ಆ್ಯಡ್ ಮಾಡ್ಕೊಂಡಿಲ್ಲ, ರುಚಿಗೆ ತಕ್ಕ ಉಪ್ಪು ಆ್ಯಡ್ ಮಾಡ್ಕೊಂಡಿಲ್ಲ, ಕೊಂಚ ಮಂಜಲ್ ಆ್ಯಡ್ ಮಾಡ್ಕೊಂಡಿಲ್ಲ. ಕಿಚನೇನು ಕರೆಕ್ಟ್ ಮಗಪ್ಪುದ ಓಕೆ ನಿಕ್ಕಿತ್ತೆ ಪುಡಿ ಮಲ್ತೈತೆ ಅವೇನು ಪಾಡೊಂದಿಲ್ಲ. ನಮ್ಮ ಎಡೆ ಮುಂಚಿದ ಪುಡಿ ಮತ್ತು ಗರಂ ಮಸಾಲೆದ ಪುಡಿನ ಆ್ಯಡ್ ಮಾಡ್ತಂದಿಲ್ಲ ದಯ ಬಂಡ ಒಂತೆ ಬಂಡ್ಯಾನ ಚಕ್ಕೆ ಪುರ ಚೂರು ಪಾಡು ಹೊಡಿತಂದು ಬಟ್ ಯಾನು ಏನಡ ಇಜ್ಜಿ ಸೊಂಚದ ಗರಂ ಮಸಾಲೆದ ಪುಡಿನ ಚೂರು ಆ್ಯಡ್ ಮಾಡ್ಕೊಂಡಿಲ್ಲ ಟೇಸ್ಟ್ಗೋಸ್ಕರ. ಓಕೆ ನಾನು ಅನೇಕ ನೀರು ಕುಟ್ಟುದು ಬಾಯ್ದಿಕ್ಕ ಈತೆ ಬೇರೆದ ಆಲೆಜ್ಜಿ ಓಕೆ ಅದಲೆ ನಾನೊಂದು ಚೂರು ನೀರು ಕೊಟ್ಟುವೇನ. ಓಕೆ ಈತ್ಯಾವ ನೀರು ಕುಡ್ದಾಂಡ ಒಂಚೂರು ಮಿತ್ತದು ಕೊತ್ತಂಬರಿ ಸೊಪ್ಪು ಆಡ್ದ ಎರಡು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಇತ್ತೀನಿ ಇಂಜದು ಚೂರು ಬಡೋದಿಲ್ಲ. ಸೊ ಉಪ್ಪು ಪೂರ ತೂಕ ಉಪ್ಪು ತೂತಿ ಜಾನ ಚೂ ಚಪ್ಪೆ ಓಕೆ ನನ್ನ ಬಾಯ್ದಿಕ್ಕ ಹೈ ಫ್ಲೇಮ್ ಇಡ್ಯಾನ 4 ವಿಸಿಲ್ ಕೊರ್ಪೆ ದಯಪಂಡ ಹಿಂಗೆ ಕರೆಕ್ಟ್ ಅವು ಪೂರ ಬುಡೋಡು ಪಂಡ ಹತ್ತು ಕರೆಕ್ಟ್ ಬೇಯೋಡು ಒಂಚದು 4 ವಿಸಿಲ್ ಕೊಡೋದಿಲ್ಲ. ಓಕೆ 4 ಸೀಟಿ ಕೊಡ್ದು ರೆಡಿ ಮಲ್ದೆ ಸೂಪ್ ಟೇಸ್ಟ್ ಎಂಚಾಂಡ್ ತೋಡು ಒಂದು ನೆತ್ತ ಗ್ಯಾಸ್ ಪೂರ ಬಾಡ್ ಬೊಕ್ಕ ಯಾನು ನಿಕ್ಲೆಗ್ ತೋಚ್ಪಾಗ ಹ್ಯಾಂಕ್ಲ ಸೂಪ್ ಎಂಚಾಕ ಬಂದು ಫಸ್ಟ್ ಗ್ಯಾಸ್ ಬಂದು ಮಲ್ತೇನೆ ತುಕ್ಕ ಓಕೆ ಬಂದಾಗ್ತಾನೆ ಐತ ಪೂರ ಬೆಚ್ಚ ಪಾಡ್ ಇತ್ತೆ ನಮ್ಮ ರೆಸಿಪಿ ರೆಡಿ ಆವಡು ಹೆಂಗೆ ಚಿಕನ್ ಪುಳಿ ಮುಂಚಿ ಮಲ್ಪೆ ಪಂತೆ ಅನ್ಪಂಡ ಸುಕ್ಕದಲಕ ಮಲ್ಪುನೆ ಹೆಂಗೆ ಇಷ್ಟ ಅಂಚ ಸಣ್ಣ ಕಡೆದು ಮಲ್ಪರೆ ಇಷ್ಟ ಹೆಂಗೆ ಸುಕ್ಕದಲಕ ಮಲ್ಪರತೆ ತಾರೆ ಪಾಡೋಡು ದುಂಬು ನಮಗೆ ಇಂಚ ಸುಕ್ಕ ದಿಕ್ಕೊಡು ಪಂಡ ಪುಳಿ ಮುಂಚಿದ ಕಜಿಪು ಹೆಂಗೆ ಇಷ್ಟ ಮಲ್ಪರೆ. ಸೊ ನಮ್ಮ ನೆಕ್ಲ ಎಡ್ಡೆ ಹಾಕೊಂಡು ಇಕ್ಕೆ ನಮ್ಮ ದೋಸೆಗೆ ಗಸಿ ಗಸಿ ತಿನ್ಯಾರ. ಸೊ ಅಂಚ ರೆಡಿ ಮಲ್ಪಡು ಫಸ್ಟ್ ನಮ್ಮ ಕೂರಿ ಲುಂಬುಗ ಓಕೆ ನಾ ಸೂಪ್ಲ ರೆಡಿ ಆತಂಗ ತುಕ್ಕ ವಾವ್ ಓಕೆ ಎಲ್ಲ ಸೊಪ್ಪಲ್ಲಿ ರೆಡಿ ಆತಂಗ ಮಸ್ತ್ ಲಾಯಕ್ ರೆಡಿ ಆತಂಗ ನಿಕ್ ಪಾಡ್ಗ ಗಾನ ಕೊರ್ಕ ಸೂಪ್ ಏತ್ ಲಾಯ್ಕ್ ರೆಡಿ ಆತನ ತಲೆ ಸೂಪ್ ತಲೆ ಏತ್ ಲಾಯ್ಕ್ ರೆಡಿ ಆತನ. ಎಂತ ಇತ್ತು ಯಾಕೆ ಓಡಿ ಬಂದದ್ದು ನೀನು? ಕರೆಂಟ್ ಹೋಯ್ತಾ ಓಕೆ ಓಕೆ ನಾನು ಲೈಟ್ ಹಾಕ್ತೀನಿ ಹೋಗುವ. ನೀನಾ ಸೂಪ್ ರೆಡಿ ಆಗಿದೆ ಹೋಗುವಾಗ ಕಮ್ಮಿಯಾ ಓಲ್ ಪಾರ್ಪ ಟೀ ತೂ ಇರಜ್ಜತ ಪಿತಾಯೇ ಪಿತಾಯ ಬುಡ್ಚಿ ನಾ ಇಂದಬ್ಬ ಮೂಲೆ ಬರ್ಲವೇ ಯಾನ್ಲ ಬರ್ಪೇರು ನೊಟ್ಟಿಗೆ ಕುಲೋನು ಸಿಟಿಯಾರ ಓಕೆ ಒಂದು ಎನ್ನ ಸೊಪ್ಪು ಪೊಯ್ಪಿದೆ ಈಗ ನೊಟ್ಟಿಗೆ ತಿನ್ಕ ಗಹನೊಟ್ಟಿಗೆ ಪರ್ಕ ಸಾರಿ ತಿನ್ಪುನಂತ ಪರ್ಪುನ್
ಗಹಾನ್ ತುಲೆ ಸೂಪ್ ತುಲೆ ಲೈಕ್ ರೆಡಿ ಆತನ ಬಟ್ ಒಂದು ಯಾನ್ ಫುಲ್ ಕಲರ್ಡ್ ಉಂದೇನಿ ಬಟ್ ಕಲರ್ಡ್ ದಿಜಾವೆ ಅಂಚನೆ ಉಂಡು ಕೋರಿ ಉಂಡು ಅಲ್ಲ ಇಟ್ಟುಂಡು ಅತ್ತು ಕೋರಿ ಸಾರು ಕೋರಿ ಸಾರು ಬಕ್ಕ ಬಯ್ಯ ಅಷ್ಟು ಸೂಪ್ ಎಂಚಾತನ್ ತುಕ ಕರೆಂಟ್ ಇಲ್ಲ ನನಗೆ ಸೂಪ್ ಎಂಚಾತನ್ ಬಂದ್ಪ್ಯಾನ್ ಫಸ್ಟ್ ಹಾಂ ಲೈಕ್ ಆತನಿಯಾ ತಿನ್ನಿಗೆ ಹಾಂ ಈ ವೆದರ್ಗೆ ಬೆಚ್ಚ ಬೆಚ್ಚ ಲಾಯ್ಕ್ ಹಾಕ್ಬಿಡು ಸೂಪರ್ದು ಬೆಂದ್ರೆ ಸೂಪ್ ತಗೊಂಡು ಬತ್ತೆ ಗಹನ್ಗೆ ಎಕ್ಸಾಮ್ ಮತ್ತೆ ಅಂಚದು ಬೇಗ ಮೀಪ ಅದು ಓದ್ಪಾಗ ಬಂದು ಬೆಂದ್ರಿಗೆ ಸೂಪತ್ತೆ ಬೆಂದ್ರಿಗೆ ಸೂಪತ್ತಾದ ಯಾನ್ ಪುಳಿ ಮುಂಚಿದ ರೆಸಿಪಿನ ಮಲ್ತೆ ಪಂಡ ವಿಡಿಯೋ ಲಾಂಗ್ ಆಪುಂಡು ಅಂಚದು ಯಾನ್ ಆ ವಿಡಿಯೋ ನಾನು ಶೇರ್ ಮಲ್ತೀಜಿ ಕುಲ್ ಮಾತೆರ್ಲ ಕೇನೋದಿತ್ತಾರೆ ಇರ್ನ ಡೆಲಿವರಿ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಬಂದು ಖಂಡಿತ ಒರಿಯೊರಿನ ಎಕ್ಸ್ಪೀರಿಯನ್ಸ್ ಒಂಜೊಂಜಿ ಥರ ಉಪ್ಪುಂಡು ಅಂಚದು ಎನ್ನ ಡೆಲಿವರಿದ ಎಕ್ಸ್ಪೀರಿಯನ್ಸ್ ಲಾಯ್ಕ್ ಇತ್ತಂಡು ಅವೇನು ಯಾನ್ ಎಲ್ಲದ ವ್ಲಾಗ್ಡ್ ಯಾನ್ ಅಪ್ಲೋಡ್ ಮಲ್ಪೆ ಬೊಕ ಯಾನ್ 10 ಸೆಕೆಂಡ್ ಪ್ರೆಗ್ನೆನ್ಸಿ ಲೇಟ್ ಮಲ್ತೊಂದುಲ್ಲೆ ಪಂಡ ಅವೆಲ್ಲ ನಾನು ಶೇರ್ ಮಲ್ಪೆ ಕೋಡೆದ ಕುಂಟರ್ದ ದಿನ ಬೆಡ್ದ ಮಿತ್ತೇತನ ಈಗ 2 ದಿನ ಜೆತ್ತುಜಿನ ಸಮಾಧಾನ ಇಜ್ಜಿ ಬೆಡ್ಡ್ ಅಂಚದು ಒಂಜ ಕುರ್ಚಿಡಿಪ್ಪುನು ವಡ ಒಂಜ ಬೆಡ್ ಇಪ್ಪುನು ಅಂಚ ಮನಸಾನ ಗಮಡಿಪ್ಪುನು ದೀಪಿನಿ ಅಂಚದು ಇನಿ ಒಂತೆ ಫ್ರೀ ಇತ್ತೆ ಅಂಚ ಸೊ ಮುಲ್ಪ ಕುಂಟು ಮಾಡ್ತಂದುಲ್ಲೆ ಕುಂಟು ಮಾಡ್ತಿಲ್ಲ ಕನೆ ಎನ್ನ ಚಿಕನ್ದ ಪುಳಿ ಮುಂಚಿದ ಗಜ್ಜಿಪ್ಲ ರೆಡಿ ಆಂಡ್ ಓಕೆ ಯಾನ್ ನೀದು ಫ್ರೆಶ್ ಅಪ್ ಆಯೆ ದೀಪದಿಯೆ ಗಹನ ಮೀಯರೆ ಪೂತೆ ಇನಿ ಫಸ್ಟ್ ಟೈಮ್ ಅಮ್ಮ ಯಾನ್ ಮೀಪೆನ್ ಬಂಡೆ ಆಯನೆ ಬಾಯ್ಡ್ ಅಂಚಾದ ಮೀಯಡಂದು ಕಡಪುಡ್ದೇನೆ ತೂಡು ಇತ್ತೆ ಹೀನ ಮಲ್ಪೆಂದು ಗೊತ್ತುಜಿ ಪಡ ಯಾನ್ ಹೊರ ಮೀಪಾರೆ ಕಲ್ಪದೆ ಇಂಚ ಮೀಲ ಅಂದು ಅಂಚಾದು ಇನಿ ಆಯೆ ಕಾನ್ಫಿಡೆಂಟ್ ಅಮ್ಮ ಇನಿ ಮೀಪ ಹೊರ್ಚಿ ಯಾನೇ ಮೀಪೆನ್ ಬಂಡೆ ಅಂಚಾದು ಧೈರ್ಯ ಬುಡ್ದು ಬೈದೆ ಏನಲ್ಪೆಂದು ಗೊತ್ತುಜ್ಜಿ ಖುಷಿ ಆಪುಂಡು ಜೋಕುಲು ಒಂಜೊಂಜಿ ಬೇಲೆ ಕಲ್ಪನಾಗ ಪೇರೆಂಟ್ಸ್ನ ಒಂಜಿ ತರೆತ ಬಾರ ಪೋಪುಡು ನಿಜವಾದ ಪಂಡ ಮೇಯ್ನ್ ಅದು ನಮಕ್ ಜೋಕುಲು ಕೈಟು ನೋಡು ನಮ್ಮ ಬಾಯಿ ಕೊಡ್ದು ಪಂಡ ಮಸ್ತ್ ಟೈಮ್ ಲದ ಆಗೋಡು ಬೊಕ ನಮ್ಮ ಟೈಮ್ ಲ ವೇಸ್ಟ್ ಕೈಟ್ ಉಂಡ ಜೋಕುಲು ಅಕ್ಲೆಗ್ ದೇಹಗ್ಲ ಪತ್ತೊಂಡು ಅಂಚ ಇತ್ತೆ ಮುರಣಿ ಮುಟ್ಟಾಯಿಗ್ ಯಾನೆ ಮೋಷನ್ ಮಲ್ತಿನ ಬರೋದು ಎಕ್ಕೊಂದಿತ್ತೆ ಇತ್ತೆ ಆಯ್ನೆ ದೆಕ್ಕೆರೆ ಕಲ್ದೆ ಇತ್ತೆ ಮೀಪವನ್ ಮುರಣಿ ಒಂದಿನ ಏನು ಕಲ್ಪಯ ಮೀಪಾಯರ ಇತ್ತ ಇನಿ ಆಯ್ನೆ ಮೀಪೆ ಬಂಡೆ ಸೊ ಅಂಚದ್ದು ಧೈರ್ಯ ಜೋಕ್ಲಿಗೆ ಉಂಡತ್ತೆ ನಮ್ಮ ಈ ಮೀಯೋರ್ಚಿ ಯಾನೆ ಮೀಪಾಯ ಬಂಡೆ ಅಕ್ಲೆಗೆ ಒಂಥರ ಅಕ್ಲ ಕಾನ್ಫಿಡೆಂಟ್ ಪೋಪುಂಡು ಪಂಡ ಅಕ್ಲೆಗೆ ಒಂಜಿ ಕಲ್ಪುನ ಒಂಜಿ ಆಸಕ್ತಿ ಉಂಡತ್ತೆ ಮಕ್ಕಳು ಬೊಕ ನಮ್ಮ ಬುಡ್ಜಿಂಡ ಅಕ್ಲು ಏಪ ಕಲ್ಪಿರು ಐಕೋಸ್ಕರ ಯಾನ್ ಇನ್ನಿತ್ತೆ ಒಂದು ಬುಡಿಯನ್ ಪಂಡ ಎಂಗ ಕಾನ್ಫಿಡೆಂಟ್ ದ ಪಂಡ ಎಲ್ಲ ಕಾಣ ಮೀದೆ ಓಪಿನ ಶಾಲೆಗೆ ಅಂಚದು ಇತ್ತೆ ಎಂಚ ಮೀನಲ್ಲ ಓಕೆ ಎಲ್ಲ ಕಾಣ ಮೀಪಾವೈತ ಧೈರ್ಯ ಬಟ್ ನಮ್ಮ ಉಂಡತೆ ಅಕ್ಲೆಗೆ ಜೋಕ್ಲೆಗೆ ಮಲ್ಪೋಡು ಪಂಡ ನಮಕ್ ಈ ಮಲ್ಪೋಡ್ಚಿಂದ ಪಂಡ ಅಕ್ಲೆಗ್ ಆಯ್ನಾತ್ ಕಾನ್ಫಿಡೆಂಟ್ ಅಕ್ಲೆಗ್ ಆಪುಜಿ ಅಕ್ಲು ಕಳೆಯೋಣ ಪೂರ ಐಕೋಸ್ಕರ ಈ ಮಲ್ಪು ನಿ ಕಾಪುಡು ಪನ್ಪಿನ ಒಂಜಿ ಕಾನ್ಫಿಡೆಂಟ್ ನಮಕುರುಂಡ ಜೋಕುಲು ಒಂಜಿ ಉತ್ತಮವಾದ ಬೆಳೆಯರ ಸಾಧ್ಯ ಅಂದ್ ಎನ್ನ ಅನಿಸಿಕೆ ಬೊಕ ಗೊತ್ತುಜಿ ನಿಕುಲು ಏತ್ ಜನ ಜೋಕ್ಲೆಗ್ ಇತ್ತೆಲ ಮೀಪವರ ಹೆಂಗ್ ಗೊತ್ತುಜಿ ಬಟ್ ಯಾನೆಂಜ ಗೊತ್ತುನೆ ಜೋಕುಲು ಕಲ್ತಂಡ ನಮಕ್ಲೊಂದು ಹೆಲ್ಪ್ ಆಪುಂಡು ಆ ಮೀಪಿನ ಟೈಮ್ ಇಡದಲ್ಲ ನಮಕ್ ಬೇಲೆ ಮಲ್ಪೆರ್ಲ ಆಪುಂಡು ಸೊ ಯಾರು ಒಂದು ಇತ್ತೆ ಚೂರು ಪಾರಿ ಕಡೆ ಕಂಬೈದೆ ತೋಡು ಎಂಚಿನ ಮಲ್ತಂದು ಬೆಂದಿರ್ದವಳ್ಬೋದು ಪಂಡ ಪೋಡ್ಗೆ ಆಪುಂಡು ಪಂಡ ಅಕ್ಲು ಪಸೆ ಮಂಡೇಡು ಪುರ ಅಂಚನೆ ದೀದು ಬತ್ತೆಂಡ ಬೊಕ 2 ದಿನ ನನಗೆ ಎಂಕುಲೆ ಅನುಭವಿಸಾವಡು ಐಕೋಸ್ಕರ ಪೋಡಿತ್ತೆ ರಪ್ಪ ಒಂಜಿ ಅರಿ ಲುಂಬುದು ಪೋಪೆ ಕಡೆ ರೆನ್ ಬೊಕ್ಕ ಕಡೆಪೆ ಇರಿ ನೀವು ಇಯರಾ ಸರಿ ದೆಕ್ಕೇರ ಪುರ ಕರೆಕ್ಟ್ ಮಲ್ತದ ಖುಷಿ ಅಂಡೇರೆಗ್ ಇರ್ಮೀದ್ ಖುಷಿ ಅಂಡ ನನ್ನ ಮೀಯಲಿಯಾ ಅವರಿಯೇ ಮೂಲ್ ತೂದು ಬಲ್ಲೆ ಮಗ ನನ್ನ ಮೀಯೋಲಿ ಅವರಿಯೇ ಕಾಂಡಲ್ಲ ಮೀಯೋಲಿಯಾ
ಕಾನ್ಫಿಡೆಂಟ್ ಹಾಂ ಎಸ್ಸಾ ಓಕೆ ಬುಕ್ ಬತ್ತೊಂದು ಬಲ ನಾನೇ ಬಲ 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 ಬೇಗ ಕಮ್ ಏನಾ ಎಕಡೆ ತಿಂಜ ಗುಬ್ಬಿನ ಯಾವ್ಜಾ ಹಿಂಜ ಹಾ ಬೊಕ ಏನ ಗೊಬ್ಬೊಡು ನಿಕ್ಕೆ ಬೊಕ ಇಂಚ ಗೊಬ್ಬೊಡು ಮುಟ್ಟದ ಬಾಕೆಲು ಗುಲೋನು ಇಂಚ ಗೊಬ್ಬುನ ಹಾಂ ಬಲ ಬಲ ಬೇಗ ಓನ್ ಬ್ಯಾಗ್ ನಿಕ್ಲ ಅವ್ಲ ಇಂಚೇನೇನಾ ಬಂದು ಕಮೆಂಟ್ ಮಲ್ಪಲಿ ಓದರೆ ಬಂದಾಗ ಅಪ್ಪೋ ಮೆಲ್ಸಿನಾಗ್ಲ ತೂಪೇರು ವಿಡಿಯೋ ಗೊತ್ತುಂಡ ಹಾಂ ಗಾನ ಮೆಲ್ಸಿನಾಗ್ಲ ತೂಪೇರು ವಿಡಿಯೋ ಓಕೆ ಇಂಚ ಬಲ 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 ನಿಕ್ಲಲ್ಲ ಜೋಕ್ಲು ಇಂಚೇನೆ ನಾನು ಕಮೆಂಟ್ ಮಲ್ಪಲಿ ದಯಬಂಡ ತುಳಿ ಓದರನೇ ಬರೋದಿಜ್ಜೆ ಯಾನ್ ಹಟ್ಟಟ್ಟು ಮಲ್ತು ಕುಲ್ಲ ಅವಳು ಇಜ್ಜಿನ ನೆಂಪೇಜಿ ಬಲಯ ಗಹನ ಸರ್ಕಸ್ ತುಯ್ಯರು ಅಂತೂ ಇಂತೂ ಅಕಲ್ಡ ಪನ್ಪೆ ಮೊಕಲ್ಡ ಪನ್ಪೆ ಮ್ಯಾಮ್ಡ ಪನ್ಪೆ ಪಂದು ಅಂತೂ ಇಂತೂ ಬತ್ತೆ ಬರೆಯಾರೆ ಬರೇಪುನ್ ಬಂಡ ಎಲ್ಲ ಕನ್ನಡ ಎಕ್ಸಾಮ್ ಅಂಚಾದ ರಿವಿಷನ್ ಕೊಡ್ತೇವೆ ಸೊ ಅವಿನೇ ಮಲ್ತೊಂದುಲ್ಲೆ ಬರೆ ಪೂಜೆಂದತ್ತು ಬಟ್ ನಮ್ಮ ಪೋಡ್ಗೆ ಹಾಕೊಂಡು ಮೊಕ್ಕಳು ಜೋಕುಲು ಎಂಚ ಗೊತ್ತುಂಡೆ ಇನಿ ಪಂಡೆನ ಅವು ಇತ್ತೆಗೆ ಮಾತ್ರ ಎಲ್ಲೆಗೆ ಮರೆತು ಹೋಗ್ಕೊಂಡು ಅದಕ್ಕೋಸ್ಕರ ಆಯ್ನಾತಾಯಿಗೆ ಗಡಿ ಪನ್ಪಿನಿ ಓಕೆ ಆಯ್ಕೆ ಕಲ್ಪಾದ ಮುಲ್ಪಯನ್ನ ಬಂದ ರೆಡಿ ಮಲ್ತೆ ದೋಸೆ ಅವಡತ್ತೆ ಅದಕ್ಕೋಸ್ಕರ ಮುಲ್ಪ ಬಂದ ಕಡೆದು ರೆಡಿ ಮಲ್ತೆ ಓಕೆ ಸೀರಿಯಲ್ ಪೂರ ಮುಗಿಂದ ನಾನೈತೆ ದೋಸೆ ಅವಡು ದೋಸೆ ಯಾನ್ ಕಡೆಯೇ ಇತ್ತೆ ಕಡೆಯಿನ ಹತ್ರ ಕೆಲವರಿಗೆ ಯಾನ್ ದೋಸೆ ಮೈಪುನ ಇಷ್ಟ ಪಂಡ ಒಂದೇ ಸರ್ತಿ ಮೈಪುನದು ಪನ್ಪೇರು ಅದಕ್ಕೋಸ್ಕರ ಯಾನ್ ಇಂಚ ದೋಸೆ ಮೈಪುವೆ ಪಂದು ಯಾನ್ ಇಲ್ಲಿಗೆ ತೊಜಪಾವೆ ಅದಕ್ಕೋಸ್ಕರ ಈ ವಿಡಿಯೋ ತೂಲೆ ಪಂಡ ಕೆಲವರಿಗೆ ಗೊತ್ತಿಲ್ಲ ಕೆಲವರು ರಂಗೋಲಿ ಉಡ್ಪಾವೆ ಆ ರಂಗೋಲಿಯಲ್ಲಿ ನಾನು ಪಾಡುವೆ ನಿಕ್ಲೆಗೆ ಬೊಕ್ಕ ಯಾನ್ ಇಂಚ ದೋಸೆ ಉಡ್ಪಾವೆ ಪನ್ಪಿನ ಯಾನೆ ನಿಕ್ಲೆಗೆ ಶೇರ್ ಮಲ್ಪೆ ಅಂಜದು ಮುಲ್ಪ ಕಾವಲಿ ದೀತೇನೆ ಸೊ ನೆಕ್ಕಿತ್ತು ನಮ್ಮ ನಿಕ್ ಬಾವಡೆ ಒಕ್ಕ ಲಕ್ಕವನ ಕೈಲಿ ಪೂಲ ರೆಡಿ ಅವಡು ಓಲ್ ದೀತೆ ನಿಂಗೆ ಗೊತ್ತಿಜ್ಜಿತೆ ನಾಡುವೇನೆ ಚಿಕನ್ ರೆಡ್ಲ ಎಣ್ಣೆ ಯಾನು ಒಯ್ಕೊತೀನಿ ದೋಸೆ ಮಾಡ್ತಾರೆ ದೀಪದ ಎಣ್ಣೆನೇ ಯೂಸ್ ಮಾಡ್ಬೋದು ದಯಬಂಡ ದೀಪದ ಎಣ್ಣೆ ಎಲ್ಲ ದುಂಗುರು ದಿಂಚಲ್ಲ ಇಲ್ಲ ಅದು ಅಮ್ಮನ ಲಂಚೆನೆ ದೀಪದ ಎಣ್ಣೆನೇ ಯೂಸ್ ಮಾಡ್ಕೊತೀನಿ ಮಾಮಿಲ್ಲ ಲಂಚನೆ ದೀಪದ ಎಣ್ಣೆನೇ ಯೂಸ್ ಮಾಡ್ತೀನಿ ಯಾವ ಲಂಚನೆ ದಾದನ ದೀಪದ ಎಣ್ಣೆ ಯೂಸ್ ಮಾಡ್ತಾನೆ ಒಂಥರ ಪರಿಮಳ ಬರ್ತೀನಿ ಇಂತ ದಾದನ ಸೊ ಇನ್ನೇನ ಕ್ಯಾಮರಾಮ್ಯಾನ್ ಎನ್ನ ಕಂಡನಿಲ್ಲೇರು ಇನ್ನೇನ ಕ್ಯಾಮರಾಮ್ಯಾನ್ ಓಕೆ ನಮ್ಮ ದೋಸೆ ಮಾಡ್ಕೊಂಬ ಎಣ್ಣೆ ಪಡಂದಿಲ್ಲ ಒಂದು ಮಸ್ತ್ ಜನ ಕೇಂದಿರು ಇದು ಓಲ್ದೆ ತೊಂದಿನಿ ಬಂದು ಒಂದು ಯಾನ್ ಒಂಜಿ ಜಾತ್ರೆದ ಅವಲುದೆ ತೊಂದಿನಿ ನೆಕ್ಕೊಂಜಿ ಒಂಜಿ ಮುಟ ಒಂಜಿ ವರ್ಷ ಮತ್ತನದೆ ಒಂಜಿ ವರ್ಷ ಮುಟ ಒಂದು ಬತ್ತನ ನೆಕ್ಕು ಲಾಯ್ಕುಂಡು ಇಂಚಿನ ನೆಪಿರ ರಟ್ಟಿಗೆ ತೊಂದೆ ಪೋತುಂಡು ಅವು ಎಂಚದೆ ತೊಂದೇನೆ ಹೆಂಗೆ ಗೊತ್ತುಜ್ಜಿ ಇಂಚಿನ ನೆ ಕೂಡ ರಟ್ಟಿಗೆ ತೊಂದೇನೆ ಪಂಡ ಒಂಜಿ ತುಪ್ಪ ಪಾಡ್ರೆ ಬೊಕ್ಕೊಂಜಿ ತಾರದೆಣ್ಣೆ ಪಾಡ್ರೆ ಒಂಜಿ ದೀಪದ ಎಣ್ಣೆ ಪಾಡ್ರೆ ಅಂದ್ರೆ ರಡ್ಡಿಗೆ ತೊಂದೆ ಅವು ರಡ್ಡಲ ಇಂಚ ಮಲ್ಪುನಗನೆ ಮೆಲ್ಟಾಂಡು ಇಂಚ ಎಣ್ಣೆ ಪಾಂಡಗನೆ ಮೆಲ್ಟಾಂಡು ಸೊ ಅಂಚದು ಒಂಜಿ ದಾದನ ಎಡ್ಡ ಕ್ವಾಲಿಟಿದ ಆಣ ನೆಕ್ ಕೊಡ್ತೀನಿ ಅನ್ನು 30 ರೂಪಾಯಿ ಐತೆ ಅದಿಪ್ಪುಡು 30 ರೂಪಾಯಿ ದಾನ ಕೊಡ್ತೀನಿ ಸಂತ ಜಾತ್ರೆದ ಸಂತೆ ಅಡ್ಗೆ ತೊಂದಿನ ಮಸ್ತ್ ಲಾಯ್ಕ್ ಬೈದು ನಿಂಕ್ ಗಟ್ಟಿಲ ಉಂಡು ಆತೆ ಓಕೆ ಕೆಲವರು ಗಾನ ಡೋಂಟ್ ಸೌಂಡ್ ಕೆಲವರು ಎಂಚ ಗೊತ್ತದೆ ದೋಸೆ ಮಲ್ಪುನು ಅಂತ ಅಂತಲೇ ರಂಗೋಲಿ ಬಿಟ್ಕೊಂಡು ಕೆಲವರು ದೋಸೆದು ರಂಗೋಲಿ ಬಿಟ್ಕೊಂಡಿದ್ದಾನೆ ಇಂಚ ಗೊತ್ತಾಡತ್ತೆ ಒಂದು ಕೆಲವೆಲ್ಲ ಸ್ಟೈಲ್ ರಂಗೋಲಿ ಬಿಟ್ಕೊಂಡು ಪೂರ ಇಡೀ ಗ್ಯಾಸ್ ಪೂರಾಂಡು ಹೆಂಗೆ ಗೊತ್ತುಜ್ಜಿ ಅಂಚಾನ ಜಸ್ಟ್ ಡೆಮೋ ತೋಚ್ಪಾಯಿನಿ ಕೆಲವರು ಬಿಡ್ಪವನೆ ಅಂತ ತೂತೆ ನನಗೆ ಶೇರ್ ಮಾಡ್ತೀನಿ ಅಂಚ ಮಲ್ಪು ಇರೋದು ಬಟ್ ಯಾನ್ ಅದೇ ಅವಸ್ಥೆ ರಂಗೋಲಿ ಬಿಟ್ಪಾಯಿನ ಅವಸ್ಥೆ ತುಲ್ಲೆ ಒಂದು ಕೈದಿತ್ತೆ ರಂಗೋಲಿ ಬಿಟ್ಪಾನ ಅಂತಲೇ ಸೋಸೆ ಏನೇನು ಬೇಕು ಬಾ
ಪೆಕ್ವಾಡಿ ಅನ್ನೋ ದೋಸೆ ಯಾರು ಇಂಚತ್ತುಲೆ ಮೀನ್ ಅದು ದೋಸೆ ಇಂಚ ಮೈಕೊಂಡು ಗೊತ್ತಂದೆ ಯಾರು ಬಂತೆ ಕರೆಕ್ಟ್ ಬರ್ತಲೆ ಮೂಯಿ ಪತ್ತ ನೋಡುದುಲೆ ಕೈಲು ಮಲ್ಲ ಕೈ ಪತ್ತ ನೋಡು ಮುಲ್ಪ ಪತ್ತ ನೋಡು ಈ ಒಂಜಿ ಕಾರ್ನರ್ ಮುಲ್ಪ ಬೇಯ್ತಂದು ಬರುತ್ತಲೆ ಅದೇ ಪೆಟ್ಟಿಡು ದೋಸೆ ರೆಡಿ ಗೊತ್ತಾಡೆ ಕ್ಲಿಯರ್ ಅದು ಪುನಃಸಲಿ ಮೈಟ್ ಕರೆಕ್ಟ್ ಅಲ್ಲಿ ಒಂಜಿ ಕಾರ್ನರ್ ಪತ್ತೊಂದು ಜಸ್ಟ್ ಮೈತ್ ನಾಡೆ ರಂಗೋಲಿ ಬಿಟ್ಕೊಂಡಿರ್ತಾವು ಎತ್ತೋ ಬೆಟರ್ ಇವಾಗ ತುಲೆ ಐತೆ ನಮ್ಮ ಗುಚ್ಚುಲ್ಲೆಜ್ಜಿ ಅನ್ಸುಚ್ಚಿ ಗ್ಯಾಸ್ ಬಿಡ ಇಲ್ಲ ದೋಸೆ ಇಲ್ಲ ಏತು ಲಾಯ್ಕ ರೌಂಡ್ ವೈದಂತಲೆ ಓಕೆ ಮೂಲಿ ಪತ್ತನು ಕ್ಲಿಯರತೆ ಇಂಚ ದೋಸೆ ಮೈಕೊಂಡು ಕೆಲವರು ಮಸ್ತ್ ಜನಕ್ಕೆ ಏನಂತಾರೆ ಸಬ್ಸ್ಕ್ರೈಬರ್ ಇದು ದೋಸೆ ಇಂಚ ಮೈಕೊಂಡು ಒಂದು ತುಜುಪಾಲೆ ಪಂಡ ಸೊ ಅಂಚದೇ ಈ ವಿಡಿಯೋ ನಾನು ಶೇರ್ ಮಾಡ್ತೀನಿ ಅಪ್ಪೋ ಬರದಾಂಡ ನಿನ್ನ ಉಪ್ಪೆತ್ತೆ ನೀವೆಂತ ಮಾಡುದು ಓದುವುದು ಎಂತ ಮಾಡುದು ನೀವು ಹಾ ಬಲೆ ಒಣಸ್ವಲ್ಪ ಬಲೆ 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 ಕಾಮ್ ಯಾನ್ ಮೂಜಿ ನೆಟ್ಟು ದೋಸೆ ಪಾಡ್ದೆ ದಾಯಗ್ ದೋಸೆ ಪಾಡ್ತೀನಿ ಬಂಡ ದಾಯಗ್ ದೋಸೆ ಪಾಡ್ತೀನಿ ಬಂಡ ಇತ್ತೆದ ದೋಸೆ ಅಂಟತ್ತೆ ಬಂಡ ನಮ್ಮ ತುಲೆ ದೆಪ್ಪುನಾಗ ಒಂದು ಒಟ್ಟೊಟ್ಟಿಗೆ ಬರ್ಕೊಂಡು ಅದನ್ನ ಬರೋದುಂಡು ದೋಸೆ ಲಂಟ್ ಸೊ ಅಂಚಾದ ಅವು ಒಂಜಿ ದೆಪ್ಪುನಾಗ ಐಕ್ ಫುಲ್ ಅಂಟಾವನತೆ ಏಕೋಸ್ಕರ ಯಾನು ಸಪ್ರೇಟ್ ಮೂಜನಕ್ಲ ಸಪ್ರೇಟ್ ಏನು ಪಾಡ್ನಿ ಸೊ ಟೇಸ್ಟ್ ಮಾಡ್ಪುಗ ಗಾನಕ್ಕೆ ಅಣ್ಣ ಕರಿಕೆರಾ ಅದೇನ ಹಸ್ಬೆಂಡಿಗೆ ಒಂದು ಗಹನಗೆ ಒಂದು ಮಮ್ಮಿಗೆ ಟೇಕ್ ದಿಸ್ ಯಾರ್ ಓಕೆ ನನ್ನ ನಮ್ಮ ಟೇಸ್ಟ್ ಮಾಡ್ಪುಗ ಎನ್ನ ದೋಸೆಗೆ ಯಾನ ನೆಕ್ಕೆ ಪಾಡ್ನು ಇದಕ್ಕೆ ಉಪ್ಪುಗ ಯಾನೆ ಕಣ್ಣೀರು ಬೈ ತಿಂದುಲೆ ಆತ ಗಸಿ ಆತನ್ ಗಸಿ ಅದು ಗೊತ್ತು ಕೋರಿ ಗಸಿ ಓಕೆ ತುಲೆ ಪುಳಿ ಮುಂಚಿ ಲಾಯ್ಕ ರೆಡಿ ಆತದ ಸೊ ನೆಕ್ ಪಾಡೋದಿಲ್ಲ ಟೇಸ್ಟ್ ಮಲ್ತು ಬಂದಾನ ಎಂಕ ನೆಕ್ ಪಾಟ ಇಷ್ಟ ಓಕೆ ಬೆಚ್ಚ ದೋಸೆ मस्त लायक आता ना ಕೋರಿ ತಿನ್ನದೆ ಮಸ್ತ್ ನಾಡ ಅನ್ನದೆ ಅದ ಅಂಗಡಿಗೆ ಅಂತ ಕಪ ಲೆಕ್ಕ ಇಜ್ಜತ ಕೋರಿ ತಿನ್ನದೆ ಏಪ ತಿಂದಿ ಬಲ್ಲೆ ನಮ್ಮ ಏಪ ತಿಂದಿ ಅಂಗಡಿದ ಬಿಡ್ಲೆ ಇಲ್ಲದ ಕೋರಿ ಅವಲ ಕೋರಿ ಒಂದುಲ ಕೋರಿ ಸರಿ ಬಟ್ ಇಲ್ಲ ಮಾಡ್ಕೊಂಡು ನಮ್ಮ ಸಮಯ ನಾನು ಅದೇ ಎನ್ನ ಬ್ಲಾಗ್ ಚೆಕ್ ಮಾಡ್ತೀನಿ ಗೊತ್ತಾಗ ಓಕೆ ನಾನು ಒಣಸ್ ಮಾಡ್ತದ ಏನ ದೋಸೆ ತಿಂದು ತಿಕ್ಕು ಎಣ್ಣಿಕ್ಲಿಗೆ ಓಕೆ ಎನ್ನ ಒಣಸ ಹಣ್ಣು ಹಬ್ಬಿಲ್ಲ ಬೊಕ್ಕ ಬಾಲೆಲ್ಲ ಒಣಸ್ ಮಲ್ತದ ಉಲ್ಲೇರ ಯಾನ ಒಣಸ್ ಮಲ್ತದ ಜಿರಿಗೆ ಕಸೆ ಮಲ್ಪಡು ಒಂದು ಎಣ್ಣೆ ಬಟ್ ಹಸ್ಬಿ ಬುಡ್ಚಿ ಬಂಡೇರು ಐಕೋಸ್ಕರ ಮಲ್ಪ ಚಿತ್ತು ಬುಲಿ ಕಂದಿತ್ತೇರ ಜಾಯಿನ್ ತಿನ್ನೊಂದುಲ್ಲೆ ಇಂಥ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ಬಾಯ್.